ಮಹಾಮಾರಿ ಕೋವಿಡ್ ಆತಂಕಕಾರಿಯಾದ ದಿನೇ ದಿನ ಹೆಚ್ಚಾವಂದುಪುನ ಪೊರ್ತುಡು ದಿನಾಲ ಜನಕ್ಲೆನ ನಡುಟು ಇತ್ತೊಂದು ತಂಕ್ಲೆ ಜೀವದ ಹಂಗನು ಬುಡ್ದು ರಾತ್ರಿ ಪಗೆಲ್ ಬೇಲೆ ಮಲ್ತೊಂದುಪುನ ಕುಡ್ಲ ಕಮಿಷನರೇಟ್ ವಲಯದ ಸುಮಾರು 2,000 ಪೊಲೀಸ್ ಸಿಬ್ಬಂದಿಲೆಗ್ ತಂಕ್ಲೆ ರೋಗ ನಿರೋಧಕ ಶಕ್ತಿನ ಹೆಚ್ಚ ಮಲ್ಪೆರೆ ಆಯುಷ್ ಮಂತ್ರಾಲಯ ಸೂಚನೆ ಕೊರ್ನ ರೋಗ ನಿರೋಧಕ ಶಕ್ತಿನ ಜಾಸ್ತಿ ಮಲ್ಪನ ಹೋಮಿಯೋಪತಿ ಮರ್ದನ ಪೊಲೀಸ್ ಆಯುಕ್ತರ್ನ ಕಚೇರಿಡು ಸಾಂಕೇತಿಕವಾದ ಒಪ್ಪಿಯಾರು. ಇದರಿಂಗನೆ ಜಿಲ್ಲೆದ ತಾಲೂಕುವಾರು ಪೊಲೀಸ್ ಸಿಬ್ಬಂದಿಲೆಗ್ ರೋಗ ನಿರೋಧಕ ಶಕ್ತಿನ ಜಾಸ್ತಿ ಮಲ್ಪನ ನೆಟ್ಟಿಡು ಭಾರತೀಯ ಹೋಮಿಯೋಪತಿ ವೈದ್ಯರ ಸಂಘದ ವತಿರ್ದು ವರ್ಮನುತ 50 ಉಚಿತ ಹೋಮಿಯೋಪತಿ ರೋಗ ನಿರೋಧಕ ಮರ್ದನ ಜಿಲ್ಲಾ ವರಿಷ್ಠಾಧಿಕಾರಿಲೆಗ್ ಒಪ್ಪಿಯಾದಿದ್ದದು. ಈ ಮೂಲಕ ಮಾತಾ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೊಲೀಸ್ ಸಿಬ್ಬಂದಿಲೆಗ್ ಮರ್ದನ ಮುಟ್ಟಾವನ ಮೂಲಕ ತಂಕ್ಲೆ ಗುರಿ ನೆರವೇರಿದಳು. ಇಂದು ಪೊಲೀಸರ ನಿಸ್ವಾರ್ಥ ಸೇವೆಗೆ ಸಂಘದ ಒಂಜಿ ಕಿರು ಕಾಣಿಕೆ ಬಂದದ. ಇಂಡಿಯನ್ ಹೋಮಿಯೋಪತಿ ಮೆಡಿಕಲ್ ಅಸೋಸಿಯೇಷನ್ ಕುಡ್ಲ ಘಟಕದ ಅಧ್ಯಕ್ಷರು ಡಾಕ್ಟರ್ ಪ್ರವೀಣ್ ಕುಮಾರ್ ರೈ ತಿಳಿಪಾಯರು. ಮೂಡಬಿದ್ರೆ ಆಳ್ವಾಸ್ ಹೋಮಿಯೋಪತಿಕ್ ಮೆಡಿಕಲ್ ಕಾಲೇಜ್ ಪ್ರಾಂಶುಪಾಲರು ಡಾಕ್ಟರ್ ಪ್ರವೀಣ್ ರಾಜ್ ಆಳ್ವಾ, ಇಂಡಿಯನ್ ಹೋಮಿಯೋಪತಿಕ್ ಮೆಡಿಕಲ್ ಅಸೋಸಿಯೇಷನ್ ದ ಕುಡ್ಲ ಘಟಕದ ನಿಕಟಪೂರ್ವ ಅಧ್ಯಕ್ಷರು ಡಾಕ್ಟರ್ ರಾಮಕೃಷ್ಣ ರಾವ್, RSL ಅನುಕುಮಾರ್ ಪಾಲ್ಪಡೆದಿದ್ದರು.